back to my channel Karthis Vlogs. ಯಾನು ನಿಖಲ್ನ ಮೋಕೆದ ಕಾರ್ತಿ ಮೋಕೆದ ಪನಿಕುಳ್ಳೆ ನಿಖಲೆ ಗೊತ್ತಾವು. yes today also I am doing two vlog because yan panpe reason da panpe ke bikortu kenle one second yan kujal kattanaga video malpuga and feel aningu so ancha adu kujal kattanalla in pursotaiji direct video maltodule so inila andai tulu vlog mantundule panda enku one more tulu vlog manpuga and feel andu dai feel andu panda enavenno pante tulu vlog manpule jaasti jana pattere panda kannada vlog strategy jana pattere bokka mast comments baiduji it pura baiduji tulu vlog manpule panyakulu kannada vlog malpule panpunakulu jaasti ittide bokka yan mandina kannada vlogs ಕೆಲವೊಂದು ಕನ್ನಡ vlogs 100 la cross agiji but tulu vlog itte sadhe video on manpune dungu tunaga 182 ಆಗಿತ್ತು. good news yeah tulu kannadadu tulu oh my god ಈ ಶಬ್ದ ಆಯ್ತು ಕನ್ನಡದ್ದು ತುಳು ಒಂಚೂರು ಜಾಸ್ತಿ ವ್ಯೂಸ್ ಆಗ್ತದೆ ಆ್ಯಂಡ್ ಏನಾದರೂ ಶೇರ್ ಮಾಡಿರ್ತೀನಿ ಮಾತ್ರ ಈಗ ಲಾಟ್ಸ್ ಆಫ್ ಲವ್ ಸೊ ಯಾನೆನ್ನೆ మనసును దాదపండ నాది తుಳುలో మన్పుగా తుకవుందే తాపును ఓకే సో అంచ ఎన్ని ನಾನು ಸೊ ಅಂಚ ಮನಸ್ಸು ಎಣ್ಣೆ ಕೂಡಲೇ ಆ ವಿಡಿಯೋ ಮತ್ತೆ ಕುಜಲ್ ಕಟ್ಟದಿಲ್ಲ ಇಂಗೆ ಕೂರ್ಸೋದು ಡೈರೆಕ್ಟ್ ವಿಡಿಯೋ ಮಾಡ್ತೋದಿಲ್ಲ ಸೊ ಇನಿ ಹೋಗು ದಿನ ಪಣ ಇಂಗೆ ದಿನ ನೆನಪೇ ಪೂಜೆ ಮರತ್ ಹೋಗುದು ಫ್ರೈಡೇ ಇನ್ನು ಕಾಣಿದಾದ ಅಂತಂತೆ ಯಾನ್ ಏತು ದಿನದ ನೆನಪು ದೀಪೇವಾ ಏತು ಬ್ಯೂಟಿಫುಲ್ ಆದ ನೆನಪು ದೀಪೆ ಅಂತಂತೆ ಇನ್ನು ಫ್ರೈಡೇ ಕಾಗೆ ತನಿಷ್ಗೆ ಬ್ರೇಕ್ಫಾಸ್ಟ್ ಮಲ್ಪಾಯಿನೆಟ್ಟ ತನಿಷ್ ಇಸ್ ಮೈ ಸನ್ ಇರೆಗ್ಲ ಗೊತ್ತಿದ್ದಿಂದ ಆಯ್ತು ತಿಂಡಿ ಮಲ್ಪಾಯಿನೆಟ್ಟ ಹಿಂಗೆ ಫ್ರೈಡೇ ಏನು ಗೊತ್ತಿತ್ತು ಫ್ರೈಡೇ ಬೇತೆ ಯೂನಿಫಾರ್ಮ್ ಬ್ಯಾಡ್ ಮೀ ಪೈಕುಳ್ಳೆ ಹಿಂಗೆ ಮರತು ಪೋಣವು ದಿನ ಅಂದು ಆ ನಾರ್ಮಲ್ ಯೂನಿಫಾರ್ಮ್ ಪಾಡ್ದಿತ್ತೆ ಫ್ರೈಡೇದ ಯೂನಿಫಾರ್ಮ್ ಪಾಡ್ದಿತ್ತು ಜಿ ಸೊ ಪಿದರ್ದು ಪೂರಾ ರೆಡಿ ಆದಿತ್ತು ಜಸ್ಟ್ ಬಾಕಿಂದ ಪಿದೈ ಕಾರ್ದಿಯೋಳು ಆದಾಗ ಸ್ಕೂಲ್ದ ಬಸ್ ಪೋಂಡು ಸ್ಕೂಲ್ ಪೂರ ಬೇತೆ ಯೂನಿಫಾರ್ಮ್ ಪಾಡ್ದಿರ ಅಪ್ಪಗೆ ತನಿಷ್ ಪಂಡೆ ಅಮ್ಮನಿ ಫ್ರೈಡೇ ರೇಕು ಓ ಯೂನಿಫಾರ್ಮ್ ಪಾಡ್ದಾರಂದು ಸೊ ಫಟಾಫಟ್ ಅಂದು ಯೂನಿಫಾರ್ಮ್ ಚೇಂಜ್ ಮಾಡ್ತೆ ಸೊ ಆತಲ ಇಂಕು ನೆನಪೇ ಪೂಜಿ ಓ ದಿನ ಅಂದ್ರೆ ಪಡ ಇಲ್ಲಡೆ ಕುಲ್ದುಪ್ಪಾತೆ ಅಂಚಾಂಗ ಡೇಟ್ ದಿನ ಪೂರ ಓಲ್ಲ ನೆನಪು ಪೂಜೆ ಆ್ಯಂಡ್ ಪ್ಲೀಸ್ ಸೇವ್ ದಿಸ್ ವೆಹಿಕಲ್ ಸೌಂಡ್ ಓಕೆ ಸೊ ಇನ್ನಿಲ್ಲ ಇಂಕು ತುಳುಗ ಆ್ಯಕ್ಚುಲಿ ಮನ್ಪರೆ ಮಸ್ತ್ ಖುಷಿ ಆಪುನು ಏತು ಪಂಡಲ ತುಳು ಇಂಕಲ್ಲ ಭಾಷೆ ಸೊ ತುಳು ಬ್ಲಾಗ್ ಮನ್ಪರೆ ಖುಷಿ ಆಪುನು ಕನ್ನಡ ಫಟಾಫಟ ಬರ್ಪುನು ತುಳು ಬ್ರೇಕ್ ಆಪುನು ಬಟ್ ಸ್ಟಿಲ್ ತುಳು ಬ್ಲಾಗ್ ಮನ್ಪರೆ ಖುಷಿ ಆಪುನು ಆ್ಯಂಡ್ ಏನಿತ್ತು ಬ್ಲಾಗ್ನ ಸ್ಟಾರ್ಟ್ ಮನ್ಪುಗ ಈ ಇನ್ ಕೇಸ್ ಈ ವಿಡಿಯೋ ಇಷ್ಟ ಅಂದ್ರೆ ಹಿಟ್ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಇನ್ನ ಚಾನಲ್ನ ಬೇಗ ಸಬ್ಸ್ಕ್ರೈಬ್ ಮಂತು ತುಳು ಆಪಗ ಇನ್ ಖುಷಿ ಆಪುನು ಇಂಕಲ ವೀಡಿಯೋಸ್ ಮನ್ಪರೆ ಮಸ್ತ್ ಜೋಶ್ ಬರ್ಪುನು ಸೊ ನಿತ ಬ್ಲಾಗ್ ಅಂತೂ ಸ್ಟಾರ್ಟ್ ಮಾಡ್ದೆ ದಾದೋ ಪುನಃ ನಿಂಗೆ ಗೊತ್ತುಜಿ ಸ್ಟಾರ್ಟ್ ಅಂತೂ ಮಂತದೆ ಆ್ಯಂಡ್ ವನಸಾತಜಿ ದ ಟೈಮ್ 1:15 ಆಗ್ತದೆ ಟೈಮ್ ನನ್ನಲ್ಲ ವನಸಾತಜಿ ಭಾಳ ಒಂದಿಜ್ಜಿ ದಾಯಿಗೆ ಪಣ್ಣ ಇನ್ನು ಬ್ರೇಕ್ಫಾಸ್ಟ್ ಒಂದು ಲೇಟ್ ಮತ್ತೆ 10 o'clock ಮತ್ತೆ ಸೊ ಅಂಚ ಅದು ನನ್ನಲ್ಲ ಬಡ ಖುಷಿನ ವನಸಾತನು ಹೂ ಇಸ್ ಖುಷಿ ಅಂದೇನಂಡ ಖುಷಿ ಇಸ್ ಅ ಪೆಟ್ ಗೊತ್ತಿತ್ತು ಜನ ಐಮ್ ಟೆಲಿಂಗ್ ಸೊ ಖುಷಿನ ವನಸಾತನು ಯಾನಿತ್ತೆ ವನಸ್ ಮನ್ಪೆ ಬೊಕ್ಕ ನಿಕಲಿಗೆ ತಿಕ್ಕದು ಪಾತೇವೆ ಓಕೆನಾ ಪ್ಲೀಸ್ ನನ್ನ ಚಾನಲ್ ಪಟಪುರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಪಕ್ಕದ ತಿಕ್ಕುನ ಬೆಲ್ ಐಕನ್ ಒಂಚು ಕ್ಲಿಕ್ ಮಾಡ್ಬಿಡ್ಲೆ ಅದೇ ಬೊಕ್ಕ ವಿಡಿಯೋ ಫುಲ್ ತುಲೆ ಬೊಕ್ಕ ಮಾತಿರೆಗ್ಲ ನಿಕಲ ಸಂಬಂಧದ ಕಲೆಗ್ ಎಲ್ಲ ಫ್ರೆಂಡ್ಸ್ನ ಕಲೆಗ್ ಪೂರ ಕಲೆಗ್ಲೆ ನಾವು ವಿಡಿಯೋನ ಶೇರ್ ಮಾಡ್ಬಿಡ್ಲೆ Wow, yeah, this is so nice. and na lunch ani anidu chocolate cake tinodule chocolate cake is my favorite nikalegle ishtana palleku comment section undu chicken eight palle ave volta panda ayangar bakery dane chocolate cake ishta intu dai panda and elliot ichi ayangar bakery dane chocolate cake tinon baidini so I just love enkalilla daily kanonditte chocolate cake bokku jiti kondu apple cake bokka ಚಾಕ್ಲೇಟ್ ಕ್ರೀಮ್ ಬನ್ ಅವು ಪೂರ ಎಂಕುಲು ಎಲ್ಲಿಯಡ್ ತಿನ್ನೊಂದು ಮಲ್ಲ ತಿನ್ನಿ ಎಂಕಲೆಲ್ಲ ಡೈಲಿ ಚಾಕ್ಲೇಟ್ ಕೇಕ್ ಆ್ಯಪಲ್ ಕೇಕ್ ಕ್ರೀಮ್ ಬನ್ ಚಾಕ್ಲೇಟ್ ಕ್ರೀಮ್ ಬನ್ ವೈಟ್ ಕ್ರೀಮ್ ಬನ್ ಅನ್ನೊಂದು ಉಂಡು ಬಟ್ ಅವು ವೆನಿಲಾ ಫ್ಲೇವರ್ ತೋಜೋಡು ಎಂಕುಲು ವೈಟ್ ಕ್ರೀಮ್ ಬನ್ ಅಂತ ಬಂದೊಂದಿತ್ತ ಸೊ ಅವು ಪೂರ ಡೈಲಿ ತಿಂತ ಚಾಕ್ಲೇಟ್ ಕೇಕ್ ಹಿಂಗೆ ಕಿತ್ತೆಲ್ಲ ಇಷ್ಟ ಆ್ಯಂಡ್ ಮೂಲ ಎಂಕಲ್ ಎಲ್ಲದ ಕೈತರ್ದ ಅಯ್ಯಂಗಾರ್ ಬೇಕರಿ ದಿಕ್ಕುಲು ಅವೇ ಟೇಸ್ಟ್ ಚಾಕ್ಲೇಟ್ ಕೇಕ್ ಮಾಡ್ತೇರು ನಿಕ್ಕುಲು ನಂಬರ ಇಜ್ಜರ ನೆಕ್ಕೆ ಯಾನ್ ಏತು ಕಾಸು ಪಾಡ್ದೆ ಮಾಡ್ರಿ ಈ ಚಾಕ್ಲೇಟ್ ಕೇಕ್ಗೆ ತಿಂಗೋಲ್ ಕೊಂಜಿ 30 days ಇತ್ತಲ್ಲ almost 20 to 23 days ಯಾನ್ ಚಾಕ್ಲೇಟ್ ಕೇಕ್ ತಿಂದು I just love chocolate cake ಮಸ್ತ್ ಇಷ್ಟ ಎಂಕಾಯ್ತು ಕ್ರೀಮ್ ಕೇಕ್ ಪೂರ ಮಸ್ತ್ ಇಷ್ಟ ನಿಕ್ಕುಲ್ ತಿಂತು ಜಡ ಅಯ್ಯಂಗಾರ್ ಬೇಕರಿದ ಹೆಂಗೆ ಗೊತ್ತು ಬೇತೆ ಕಡೆ ಹೆಂಗೆ ಅಂತಾರೆ ಅಂದರೆ ಟ್ರೈ ಮಾಡ್ತೀವಿ ಚಾಕ್ಲೇಟ್ ಕೇಕ್ ಇಟ್ ವಿಲ್ ಬಿ ಸೋ ನೈಸ್ ಫ್ರೆಶ್ ಉಪ್ಪುನಾಗ ತಿನ್ನೋಡು ವೆರಿ ನೈಸ್
मस्त शो कुपून सो यार ते चिंपे प्लीज कण पाडोచ్చు ओके ವಾವ್ ಈ ಕ್ರೀಮ್ ಉಂಡತೆ ಒಂದು ವರಾನೆ ಬಾಯ್ದೊಲೆ ಪೋನಾಗ ವಾವ್ ವೆರಿ ನೈಸ್ ಈ ಕಲೆಗೂ ಚಾಕ್ಲೇಟ್ ಎಂಜಾಯ್ ಮನ್ಪುನ ಕಲೆ ಗೊತ್ತು ಈ ಚಾಕ್ಲೇಟ್ ದ ಟೇಸ್ಟ್ ಯಾನ್ ಮಾತ್ರ ಮಸ್ತ್ ಎಂಜಾಯ್ ಮನ್ಪೆ ಫಿನಿಶ್ ನನ್ನ ಆಡು ತನಿಷಕ್ಕೆ ಕಾಪುಡು ನನ್ನೆಲ್ಲ ಟೈಮ್ ಉಂದಾಯ ಬರ್ರೆ ನಾನು ಒಂದು 25 ಮಿನಿಟ್ಸ್ ಉಂಡು ಆಯ್ತು ಮನಸ್ತು ಲೇಸ್ ಕನ್ನದಿದ್ದೆ ಇನ್ನಿದು ಆಲೇಜ್ ಸೈಡ್ದು ಆ ಬತ್ತಿ ಕೂಡಕ್ಕೆ ಏನು ಏನಿದಾಲ ಸ್ಪೆಷಲ್ ಇಜ್ಜ ಅದು ಉಂಡು ಆ್ಯಕ್ಚುಲಿ ಚಿಕನ್ ದ ಲಿವರ್ ಪೆಪ್ಪರ್ ಫ್ರೈ ಮಾಡ್ತಿದ್ದೇವೆ ಬಟ್ ಆಯ್ ಅವ ತಿಂತೀವಿ ಸೊ ಅನ್ಶಾದ್ ನನ್ನ ಸ್ಪೆಷಲ್ ಇಜ್ಜ ಅಂಕೇಂದ ಈ ಜಿಲೇಸ್ ಉಂಡು ಪಂಡ ಆಯ್ ಉಂಡು ಪೇಜನ ಉನ್ನರ ಯಾಕೆ ಬೇಜಾರಾಪು ಮಸ್ತ್ ಸೊ ಯಾರಿತ್ತೆ ಕಾಯ್ದೆಕ್ವೆ ಬಕ್ಕ ತನಿಷ್ನ ತೊಚ್ಪಾವೆ ಅವೇ ಓಕೆ ಮೂಲಿಕ್ಕೆ ದಾದಾ ಅವನುಂಡು ಪಂಡ ಪನ್ಪೆ ದಾದಾ ಅವನುಂಡು ಐಡ್ ದುಂಬು ಯಾನ್ ಆ್ಯಕ್ಚುಲಿ ಕಾರ್ಡ್ ಕುಲೊಂದು ವಾಯ್ಸ್ ಓವರ್ ಕೊರೊಂದುಲೆ ಸೊ ನಿಕಲೆಗ್ ದಾಲ ಗಾಡಿದ ಆಯ್ತ ನೇತ ಪೂರ ಸೌಂಡ್ ಕೇನಡ ಐ ಆಮ್ ಸೊ ಸಾರಿ ನಿಕಲೆಗ್ ಯಾನು ವ್ಲಾಗ್ ಪಾಡಿರತ್ತೆ ಸೊ ಆಯ್ನತ್ ಬೇಗ ಎಲ್ಲೆ ಅಂಡಲ ಪಾಡ್ಕಂದು ಇತ್ತನೆ ಬೇಗ ಬೇಗ ಆ್ಯನ್ ಎಡಿಟ್ ಮಂತೊಂದುಲ್ಲೆ ಸೊ ಮೂಲ ದಾದಾ ಅವನುಂಡು ಪಂಡ ಒಂದು ಸ್ಯಾಟರ್ಡೇದ ವಿಡಿಯೋ ಆ್ಯಂಡ್ ತನಿಷ್ ಕುಲೊಂದು ಬರೆಯೊಂದುಲ್ಲೆ ಯಾನೊಂಜಿ ಎಲ್ಲಿಯ ಟೆಸ್ಟ್ ಕೊಡ್ತೆ ಸೊ ಕುಲೊಂದು ಬರೆಯೊಂದುಲ್ಲೆ ಆ್ಯಂಡ್ ಆಯ್ನ ಮೂನಿ ಕುಲೊಂಚೂರು ಡೀಪದ ಅಬ್ಸರ್ವ್ ಮಂತಂಡ ಒಂಚೂರು ಬೇಜಾರುಂಡು ತಾಯ್ಕ್ ಪಂಡ ಆಯ್ ಮಸ್ತ್ ಟಯರ್ಡ್ ಇತ್ತೆ ಆಂಡಲ ಯಾನ್ ಆಯ್ನ ಓದಪ್ಪ ಒಂದುಲ್ಲೆ ಹಾಯ್ ಮಾತಾಡಿಲ್ಲ ಹಿಂಚಲ್ಲಾರೆ ಹಾಂ ನಾನು ಸ್ನೀಕ್ ಔಟ್ ಅಂತಂದುಲ್ಲೆ ನಮ್ಮಡ ಈ ಪನೆ ಕುಲ್ಲಲಿ ಸ್ನೀಕ್ ಔಟ್ ಮಾಡ್ಬೇಕ ಇತ್ತೆ ದಿಕ್ಕು ಕಟ್ ಮಾಡ್ಬೇಕು ಓಕೆ ತನಿಷ್ನ ತೂಯಾರತ್ತೆ ನಿಕುಲ್ ತನಿಷ್ ಓದೊಂದು ಇತ್ತಿನ ತೂಯಾರು ಬೊಕ್ಕ ಓದೊಂದು ತನಿಷಿನಿ ಮಸ್ತ್ ದಾದನ ತಿಂತೆ ದಾದ ತಿಂತೀನಿ ಬೊಚ್ಚಿಗೆ ಅಂಚಂಡ ಬೊಚ್ಚೆಂಕಿಲ್ಲ ಪನರೇಜಿ ಬಟ್ ಆ ಸಟ್ಟಗ ಒಂಜಿ ದಾಯಗ ಅವ್ ಮಮ್ಮಿ ತಿನ್ನ ಅದ ಆಯನ್ ಗೆಸ್ ಮಾಡ್ಲೆ ಓಕೆ ಮಮ್ಮ ನಕುಲು ಜನರಲ್ ಆಗಿ ಪನ್ಪುನು ಕೇನು ಜನರಲ್ ಆಗಿ ಪನ್ಪುನು ಮಮ್ಮ ನಕುಲು ಹಾಕಡು ನೆರಡು ಗುದ್ದಾಡು ಜಾಸ್ತಿ ಪಂಡ ಒಂಜಿ 2 ನಿಮಿಷ ದಾದ ಮಂತುಂಡಲ್ಲ ಮಮ್ಮ ನಕಲೆಗೆ ಜೋಕುಲ ಮಿತ್ತು ಮೊಕ್ಕೆ ಉಪ್ಪುಂಡೆ ಎಂಕ್ ಉಂಡ ಇಜ್ಜ ನೀನ ಮಿತ್ತು ಮೊಕ್ಕೆ ಉಂಡತೆ ಸತ್ಯವನ ನಿಕ್ಕುಂಡ ಎನ್ನ ಮಿತ್ತು ಈತ ಏತುಂಡು ಪನತು ಕೈಯೇ ಪನ 1 ಕಿಲೋಮೀಟರ್ ಓ ಮೈ ಗಾಡ್ ಆತನ 1 ಕಿಲೋಮೀಟರ್ ತಾಗುಡ 1,200 ಕಿಲೋಮೀಟರ್ ಮೋನಿ ತುಚ್ಪಾಲೆ ಓಕೆ ಇತ್ತೆ ಯಾನಿ ರೆಡ್ ಪಿರೋ ಹೊರಕ್ಕೇನೊಂದಿಲ್ಲೆ ಯಾನ್ ಕನ್ನಡ ವ್ಲಾಗ್ಸ್ ಮನ್ಪೊಡ ತುಳು ವ್ಲಾಗ್ಸ್ ಮನ್ಪೊಡ
ದಾಯಕ್ ಪನ್ಲೆ ತುಳು ಬ್ಲಾಗ್ಸ್ ಮನ್ಪೋಡ ಏನ್ ಪನ್ನೋಡ ಇರು ದಾಯ ಪನ್ ಒಂದು ತುಳು ಬ್ಲಾಗ್ಸ್ ಮನ್ಪೋಡ ಅಂದು ದಾಯ ಪಂಡ ಇರಕ್ ಪಾತೆರ ಈಸಿ ಆಪನ್ ಮಾತೆ ನೋಡ್ಲ ಇದು ಕನ್ನಡಲ್ಲಿ ಈಸಿ ಓ ಅಂಡ ರಿಯಲಿ ಓಕೆ ನಿನ್ನ ಹೆಸರೇನು? ನನ್ನ ಹೆಸರು ತಾನಿ. ಹೇಗಿದೆ? ನನ್ನ ಹೆಸರು ತನೀಶ್. ನೀವು ಯಾವ ಸ್ಕೂಲಲ್ಲಿ ಓದ್ತಾ ಇರೋದು? ನಾನು ಶಾರದಾ ವಿದ್ಯಾಲಯ ವಾವ್. ಸ್ಕೂಲಲ್ಲಿ. ಮತ್ತೆ ನಿಮ್ಮಮ್ಮ ನಿಂಗೆ ಹೊಡಿತಾರಾ? ಹಾಗೆಲ್ಲ ಬಾಯಲ್ಲಿ ಹೇಳು. ಇಲ್ಲ. ಓಕೆ ಅದು ಬಿಡು. ನೀನು ಗೊತ್ತಾ ನಿನಗೆ ನಾನು ಹೇಳಿದೆ ನಿನ್ನೆ ನೀನು ಕೋಡೆ ಇರು ಸ್ಕೂಲಿಗೆ ಹೋದಿತ್ತು ನಗ ಹಿಂಗೆ ಮರತ್ತೆ ಪೋಪುಣ್ ಕನ್ನಡಡೆ ಪಾತೆರ್ದು ಬಿಡ್ತೆ ನಿಂಗೆ ಗೊತ್ತೇ ಅಪ್ಪುಜಿ ಮಮ್ಮ ಓಕೆ ಈರು ಕೋಡೆ ಸ್ಕೂಲಿಗೆ ಹೋದಿತ್ತು ನಗ ಯಾನಿರಿಗೆ ಪನಂದೆ ಒಂಜನ್ ತಿಂತೆ ದಾದೊಪ್ಪು ಯಾನು ಇರೇನು ಬುಡ್ದು ತಿಂದುಪ್ಪುನ ವಸ್ತು ದಾದಾದು ಎಸ್ ಯು ಆಯ್ಗ್ಲ ಗೊತ್ತು ನೀ ಆ ಚಾಕ್ಲೇಟ್ ಕೇಕ್ ತಿನ್ಪುನ ಒಂದು ಆರು ಎಣ್ಣ ಪರ್ಸದ 40 ರೂಪೀಸ್ ಆಯ್ಡ 40 ರೂಪೀಸ್ ಇತ್ತು ಆಯ್ಡ ಆ್ಯಂಡ್ ರಿಕ್ವೆಸ್ಟ್ ಮದ್ದಕ್ಕೆಂದು 40 ರೂಪೀಸ್ ಎತ್ತಿದ್ರ ನಾನು ಪಂಡರೆಗು 20 ತೆತ್ತೊಲ್ಲಿ ಇರುವಾಗ 44 ಏನ ಕಂಪ್ಲೀಟ್ ಆರ್ 40 ಇದೆತ್ತೆ ಏ ಕಮೋನ್ ಯಾನಿಗೆ ಏತ ಅಂಚಂಡೆ ಎನ್ನ 40 ಕೊರ್ಲಿ ಯಾನ್ ಏತ 100 ಕೊಡ್ತೆ ಪೂರ ಏನ ಪಿರ ಕೊರು ಯಾನಿಗೆ 40 ಕೊರ್ಪೆ ಏನಕ್ಕೆ 1000 ರೂಪೀಸ್ ಕೊರ್ಲೆ ಅಪ್ಪಗೆ ಯಾನಿಗೆ 40 ರೂಪೀಸ್ ಇಲ್ಲ ಇರೆಗ್ 40 ಕೊರ್ಪೆ ಇರೆಗ್ 40 ಪಿರ ಕೊರು ಓಕೆ ಸರಿ ದಾಲ ಕೊರ್ಪುನೆ ಬುರ್ಚಾಡಿ ಗಡಿ ಚುಪ್ತ ಅದು ಹುಡುಕುನು ಅತ್ತಿ 40 ದೇದಾರತ ಐತು ತಿಂಡಾರತ ಅವು ಆಲ್ರೆಡಿ ಬನ್ಲೆ ಇರ್ ಮಮ್ಮ ಕೊಡ್ತೀನೋ 40 ರೂಪೀಸ್ಗೆ ಏನು ಅರ ಏರಿಯಾ ಪಲಿಂಚಿಂದು ಯಾರು ತೀರಾ ಕೊಡ್ತೆ ಫಸ್ಟ್ ಟೈಮ್ ಮಾತ್ರ ಕೊಡ್ತೀವಿ 40ಗೆ 10 ರೂಪೀಸ್ ಸೇರ್ಸ್ 50 ಕೊಡ್ತೆ ಡನ್ ಡನ್ ಓಕೆ ಇತ್ತೆ ನಿಕುಲ್ ಆಕ್ಚುಲಿ ಟೈಮ್ ಕೆಂಡ ಶೋ ಕಾಪರ್ ಟೈಮ್ ಆತಂದ್ರೆ 10:35 ಸ್ಯಾಟರ್ಡೇ ನೈಟ್ ನಮ್ಮ ಐತೆ ಜೆಪ್ಪುಡು ಎಲ್ಲೆ ಕಾಂಡೆ ವ್ಲಾಗನ್ನು ಕಂಟಿನ್ಯೂ ಮಾಡ್ಪ ಓಕೆ what do you see this yes bro I'm not bro I'm sis ಓಕೆ ಇಲ್ಲದಕ್ಕ ಕಾಂಡೆ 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 ಕಾಂಡತ್ತು ಕಾಂಡೆ ಬಾರಿ ಕಾಂಡೆ ಅತ್ ಎಲ್ಲ ಕಾಂಡೆ ಎಲ್ಲ ಒಂದು ಫಂಕ್ಷನ್ ಪೂರ ಪೋಯ್ so I don't know whether I can continue with the vlog maybe in the evening I'll continue ಫಂಕ್ಷನ್ ದ ಚೀಟಿ ಬರುತ್ತೆ ಅಡ್ರೆಸ್ ಬರುತ್ತೆ ಈ ಅಡ್ರೆಸ್ ರಾಂಗ್ ಬರೀತೀನಿ ಅಡ್ರೆಸ್ ಪತ್ತೊಂದು ಪೋಂಡ ಏನ ಅಡ್ರೆಸ್ ಇಡೀ ಮಾತ್ರೆಗಳ ತುಷ್ಪ ಬಗ್ಗೆ ಹಿಂದಿ ಮದ್ಮೇಲೆ ಎಲ್ಲಿ ಒಂಜಿ ಕ್ಲಿಪ್ಪಿಂಗ್ ತಗೊಂಡ್ ಬರ್ತಾರತ್ತ ಇತ್ತೆ ಎಂಕುಲ್ ಸಂಡೇ ಡೇ ಉಲ್ಲ ಬಟ್ ಸಂಡೇ ಈವ್ನಿಂಗ್ ಡುಲ್ಲ ಈವ್ನಿಂಗ್ ಎಂಕುಲ್ ಒಂಚೂರು ಪಿದಾಡ್ದು ಯಾನುಲ್ಲೆ ನಾ ಹಸ್ಬೆಂಡ್ ಉಲ್ಲೇರಿ ಬೊಕ್ಕ ಏನ ಪಿದಾಡ್ದು ಒಂಜಿ ಜನ ಉಲ್ಲೇರಿ ಏರ್ ಪಲ್ಲೆಗಿತ್ತುಕ ನಿಕುಲು ಏ ನಮಗೆ ಗೋಗಲ್ ಪೂರ ಪಾಡ್ದೆ ಪನ್ಪುನು ಗೋಗಲ್ ಮಾಸ್ಕ್ ಪೂರ ಪಾಡ್ದೆ ಅಮ್ಮ ಗೆಸ್ ಮನ್ಪುಜೇರ್ಗೆ ಹಲೋ ಎಕ್ಸ್ಕ್ಯೂಸ್ ಮೀ ಮಾತೆಲ್ಲ ಗೆಸ್ ಮಾಡ್ತಾರೆ ಎಂಕುಲು ಇಂಚನೆ ಒಂಚೂರು ಸಂಡೆ ಐತೆ ಪಿದಾಯಿ ಪೋವಂದಿಲ್ಲ ಮುಕ್ಕಡೆಲ್ಲ ಪೋವಂದಿಲ್ಲ ಒಡೆಗೊಂದು ಗೊತ್ತುಜಿ ಪ್ಲಾನ್ಸ್ ಅಜ್ಜಿ ಬಟ್ ಕಾರ್ಡ್ ದಾಯ್ಕುಲು ಒಂದ ಪಂಡ ದಾಯ್ ಪಂಡ ఆయన హస్బెండ్ అల్ప ಒಂಚೂರು ಕೆಲಸ ಇತ್ತಂದ್ರೆ ಏನೇನ ತಿಕ್ಕೇರು ಪಾತೆರು ಇತ್ತಂದ್ರೆ ಅಂಚಿಪೋತೇರು ಸೊ ಎಂಕುಲು ಕಾರ್ಡ್ ಕುಲೊಂದು ನಿಕ್ಕಲ್ಡ ಪಾತಿರೊಂದಿಲ್ಲ ಪ್ರೀತಿ ಪಾತಿರೊಂದಿಲ್ಲ ಬೊಕ್ಕ ದಾದ ಪಂಡ ಇತ್ತೆ ಆಕ್ಚುಲಿ ಒಡೆ ಪೋಯಿ ನಲ್ಲ ತಿನಾರಿ ಉಂಡ ಇರೆಗ್ ಯು ವಾಂಟ್ ಟು ಈಟ್ ಸಮಥಿಂಗ್ ಇಜ್ಜಿಗೆ
ಬೊಕ್ಕ 1 hour ಆಯ್ನೆ ಅಮ್ಮ ಇಂಕ ಬಡ ಒಂದುಂಡು ಅಮ್ಮ ದಾಲ ತಿನರೆಜ್ಜ ಅಮ್ಮ ಇಂಕ ಬಾಜಲ ಒಂದುಂಡು ಮುಲ್ಪುರ ಡ್ರೈ ಒಂದುಂಡು ಪಂಪೆ ನಾನು ಸೀಕ್ರೆಟ್ ಪ್ಲೇಸ್ ಪಾಡ ಕಾಟಿದ ಬೊಚ್ಚಿ ಓಕೆ ಬೊಕ್ಕ ನನಲ ಒಂಚೂರು ಕತ್ತಲೆ ಆಂಡಮ್ಮಿ ಬೊಕ್ಕ ದಾಲ ತೋಜಂದು ಐಗೋಸ್ಕರ ಇತ್ತೇನೆ ಒಂಚೂರು ಬೊಲ್ಪುಪ್ಪುನಗನೆ ಪಾತೆರೊಂದುಲ್ಲ ಐ ಹೋಪ್ ಎನ ಮೊನೆ ಕ್ಲಿಯರ್ ತೋಜೊಂದು ಉಂಡತೆ ಸೊ ಕತ್ತಲಾಂಡ ಇಕ್ಕಲ್ಲ ಲೈಟ್ ಬಾಡು ಆ ಲೈಟ್ ಪಾಂಡ ಅವು ಸರಿ ಕ್ಲಿಯರ್ ತೋಜು ಜತ ತನಿಷ್ ಮದ್ಮೆಗ್ ಬರರೆ ಅಂದ್ರೆ ಈ ಕಡೆ ನೋಟು ಪಿದಾಡ್ದಿತ್ತೆ ಆಯೆಲ್ಲ ಮದ್ಮೆಗ್ ಕೊನಪುನ ಪ್ಲಾನ್ಸ್ ಇತ್ತುಂಡು ಬಟ್ ಫ್ಲಾಪ್ ಆಂಡು ದಾಯಪಂಡ ಆಯ್ನ ಡ್ಯಾಡ ನೋಟು ಕುಡುಪು ದೇವಸ್ಥಾನ ಬುಲೆಟ್ ಸ್ಟೈಲ್ ಗಾಗಲ್ಸ್ ಪುರದಿ ಒಂದು ಕುಡುಪು ದೇವಸ್ಥಾನಕ್ ಪೋದಿತ್ತೇರು ಡ್ಯಾಡ್ ಎಲ್ಲ ಮಗೆಲ್ಲ ಪೋದಿತ್ತೇರು ಬೇಗ ಬರ್ಪೇನ್ ಪಂಡದಿತ್ತೇರು ನನ್ನ ಹಸ್ಬೆಂಡ್ ಬರ್ಪುನ ಪ್ಲಾನ್ಸ್ ಇತ್ತು ಜಿ ಬಟ್ ಇಮೆ ಬರ್ಪೇಂದು ಇತ್ತರು ಸೊ ಆಯ್ನ ಡ್ರೆಸ್ ಪೂರ ಆಯ್ನ್ ಮಂತದು ಪೂರ ರೆಡಿ ಇದ್ದಿತ್ತೆ ಬಟ್ ಏನ ಮಗೆ ಬತ್ತಜೆ ಸೊ ಆಯ್ನ್ ಬುಡ್ದು ಪೋಯೆ ಹೌ ಡಿಡ್ ಯು ಫೀಲ್ ವೆರಿ ಫನ್ನಿ ಪಾಡೊಂದು ತಿಮಿಡಿಲ್ ಆಗಬಾರ್ದು ಐ ವಾಸ್ ವೆರಿ ಫನ್ ಇದೆ ಓಕೆ ಅಂಚಾಂಡ ನಾನಲ್ಲೇ ತಗೋ ಪೂಜಿ ಬೊಕ್ಕ ಆಯ್ನ ಡ್ರೆಸ್ ಐರನ್ ಪಾಡ್ದೆ ಏನ ಎನರ್ಜಿ ಪಾಡ್ದೆ ಐರನ್ ಪಾಡ್ದಿನ ಪೂರ ವೇಸ್ಟ್ ಆನ್ ಸೊ ಯಾನ್ಲ ಏನ ಮದರಿನ ಇರುವೆಲ್ಲ ಮದ್ಮೆಗ್ ಪೋದು ಬತ್ತ ಸಾರಿ ಇರುವೆರೆ ಮದ್ಮೆಗ್ ಪೋದು ಬತ್ತ ಓಕೆ ಬೊಕ್ಕ ದಾದ ಕ್ಯಾಪ್ಚರ್ ಮಾಡ್ಕೊಳ್ಳಿ ದೂರಂಡೆಲ್ಲ ಪೋದಿತ್ತನ ಏನ್ ಕ್ಯಾಪ್ಚರ್ ಮಾಡ್ತಿಲ್ಲ ಆಯ್ತು ಸ್ಟೋರೀಸ್ ಪನೊಂದು ಪೋಡು ಸೊ ಅಂಚಾದು ಇನ್ನಿತ ಈ ವ್ಲಾಗ್ ಏಪ ಸ್ಟಾರ್ಟ್ ಮಾಡ್ತಿದ್ದೀನಿ ಫ್ರೈಡೇದ ವ್ಲಾಗ್ ಸ್ಯಾಟರ್ಡೇ ಆದು ಸಂಡೇ ಆ್ಯಂಡ್ ಸೊ ಈ ವ್ಲಾಗ್ನು ಎಂಡ್ ಮನ್ಪುಗಾತೆ ಬಾಲೆ ಪಿರ ನಾನೊಂದು ಫ್ರೆಶ್ ವ್ಲಾಗನ್ ಸ್ಟಾರ್ಟ್ ಮನ್ಪೊಲಿ ಎಲ್ಲ ಜಮೀನಿ ಸ್ಟಾರ್ಟ್ ಮನ್ಪೊಲಿ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ Thank you so much. Lots and lots of love. So nikala comments baronde uppadu Kannada vlogs boda Tulu vlogs boda avu pura comments baronde uppadu dayapanda yan decide maltonde ulela raddu vlog raddu muji vlog almost raddare vlog almost Tulu vlog and I hope nikalag maataregla kushi and ee vlog so pira tikkaga onju beautiful other vlog dottige thank you so much. Lots and lots of love. Take care. Bye bye.